ಹಾಯ್ ಮಾತ್ರ ನಮಸ್ಕಾರ. Welcome back to my YouTube channel. So ಈ ಚಾನಲ್ನ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಚರ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪ್ಲೆ ಅಂತಿತ್ತು. ನೆಕ್ಸ್ಟ್ ಬರ್ಪಿನ ವೀಡಿಯೋ ನಿಕ್ಲೆಗ್ ನೋಟಿಫಿಕೇಶನ್ ಬರ್ಪುಂಡು. ಬೊಕ್ಕ ಮಾತೆರ್ಲ ಎಂಚೊಲ್ಲರ್? ಯಾನ್ ಸೌಖ್ಯ. ಬೊಕ್ಕ ದಾದ ಪಂಡ, ಯಾನನ ನೆಕ್ಸ್ಟ್ ಓ ವ್ಲಾಗ್ ಮಲ್ಪೊಡು ಪಂದ್ ಪಂಡ, ಚಾಲೆಂಜಿಂಗ್ ವ್ಲಾಗ್ ಆವಡ್ ಅತ್ತ್ ಬೇತೆ ವ್ಲಾಗ್ ಆವಡ್, ಓ ವ್ಲಾಗ್ ಮಲ್ಪೊಡು ಪಂದ್ ನಿಕುಲು ಕಮೆಂಟ್ ಬಾಕ್ಸ್ ಮಲ್ಪ್ಲೆ. ಯಾನ್ ಅಂಚ ಅಂಚಿತ್ತಿನ ವ್ಲಾಗ್ ಪೂರ ಮಲ್ಪೆರೆ ಟ್ರೈ ಮಲ್ಪುವೆ. ದೂರ ರೆಡಿ ಆತೆ ಪಂಡ ಕೊಂಚಾಡಿಗ್ ಪೋಯೆರೆ. ಕೊಂಚಾಡಿಡ್ ದಾದ ಫಂಕ್ಷನ್ ಪಂಡ ಬರ್ತ್ಡೇ ಪಾರ್ಟಿ. ಅಲ್ಪ ಬಾಲೆದ ಬರ್ತ್ಡೇ, ಚಿಂಟುನ ಬರ್ತ್ಡೇ. ನಿಕುಲು ಐನ್ ತೂದಿಪ್ಪರು, ಕೆಲವು ವ್ಲಾಗ್ ಮಾತ ಉಲ್ಲೆ. ಬಾಲೆ ಮಸ್ತ್ ಪಾತೆರುವೆ. ಬೊಕ್ಕ ಇನಿ ಡೈಲಾಗ್ ಮಾತ ಪ್ರಿಪೇರ್ ಮಲ್ಪೆರೆ ಪಂತೆ. ತೂಕ, ಡೈಲಾಗ್ ಪನ್ಪೇನಾ, ಸಾಂಗ್ ಪನ್ಪೇನಾ ಅತ್ ಗೊತ್ತಿಜ್ಜಿ ದಾದ ಪನ್ಪೆ ಪಂದ್. ನಮ ತೂಕ. ಇತ್ತೆ ಯಾನ್ ಮುಲ್ಪ ತೂದು ಯಾನ್ ಬಸ್ ಪೋವೊಡು. ಬೊಕ್ಕ ಅಮ್ಮ ಪೊಪ್ಪ ಅಲ್ಪ ಡ್ಯೂಟಿ ಇರ್ದ್ ಅಲ್ಲೇ ಜಾಯಿನ್ ಆಪೆರ್. ಇತ್ತೆ ಯಾನ್ ಮುಲ್ಪ ತೂದು ಪಿದಡ್ವೆ. ಬಾಯ್. ಇತ್ತೆ ಯಾನ್ ಪೋವೊಂದುಲ್ಲೆ. ನನ್ನ ಬರ್ಸ ಬರ್ಪಿನ ದುಂಬು ಯಾನ್ ರೀಚ್ ಆವೊಡು. ಇಜ್ಜಿಂಡ ಜೋರು ಬರ್ಸ ಬತ್ತುಂಡ ಆಪುಜಿ, ಚಂಡಿ ಆಪೆ. ದುಂಬೆ ವಾಯ್ಸ್ ಪೋತುಂಡು, ಬೊಕ್ಕ ಮಿನಿ ವಾಯ್ಸ್ ಪೋಂಡ ಮಿನಿ ಐಕ್. ಪೋವೊಂದುಲ್ಲೆ. ಎಂಕ್ ಮಸ್ತ್ ಬಚ್ಚುಂಡು ಗೈಸ್. ಮುಲ್ಪ ನಡಪೆರೆ ಮಸ್ತ್ ಉಂಡು. ಎಂಕಲ್ನ ಇಲ್ಲರ್ದ್ ಬಸ್ ಸ್ಟ್ಯಾಂಡ್ ಮುಟ್ಟ ನಮ್ಮ ಕಾರ್ಡ್ ಪೋಪುನಾಂಡ ಮಸ್ತ್ ಬೇಗ ಪೋವೊಲಿ, ಬೇಗ ರೀಚ್ ಆವೊಲಿ. ಇನಿ ಕಾರ್ಡ್ ಪೋಯೆರೆ ಆಪುಜಿ, ಅಮ್ಮನ ಫುಲ್ ಡ್ಯೂಟಿ ಇಡ್ದೆ ಬರ್ಪುಂಡು. ಯಾನ್ ಇಂಚ ಇಲ್ಲರ್ದ್ ಪೋವೊಂದುಲ್ಲೆ. ನನ್ನ ಬಸ್ ಸ್ಟ್ಯಾಂಡ್ ಒಂತೆ ಉಂಡು, ಒಂಜಿ 10 ಮಿನಿಟ್ಸ್ ಆತುಂಡು ಪಿರ. ನನಲ ಮತ್ತೆ ಗಂಟೆ 8:30 ಉಂಡು. ಬೇಗ ರೀಚ್ ಆವೊಡು ಅವ್ಲು. ಲೇಟ ಕತ್ತಲೆ ಆಂಡ ಬಂಗ ಆಪುಂಡು. ಬೇಲೆ ಇರ್ದ್ ಪೂರ ಬರೋಂದುಲ್ಲೆರ್. ಸ ಕತ್ದು ಬಯ್ಯಾಂಡತೆ ಅಂಚ. ಇಂಕನ ಅಲ್ಪ ಸೀನರಿ ಫುಲ್ ಲಾಯ್ಕ್ ಉಂಡು. ನರ್ತೊಂದು ಪೋನಗ ಉಂದು ಮಾತ ತಿಕ್ಕುಂಡು, ಶೋಕ್ ಶೋಕ್ ಉಂಡು. ಬೊಕ್ಕ ಎಂಕಲ್ನ ಬಜ್ಪೆದ ಕೈತಲ್ ಏರ್ಪೋರ್ಟ್ ಮಾತ ತೋಜುಂಡು. ಪಂಡ ಏರ್ಪೋರ್ಟ್ ಅತ್ತ್, ಏರೋಪ್ಲೇನ್ ಪೂರ ಪೋಪುನ ತೋಜುಂಡು. ಸ್ಕೈ ತೂಲೆಗೆ ಸೂಪರ್ ಉಂಡು, ಶೋಕ್ ಬರ್ಪುಂಡು. ರೀಚ್ ಆಯೆ, ಆಂಡ ಬಸ್ ಬರ್ಪುನ ತೋಜುಜಿ. ಫೈನಲಿ ಬಜ್ಪೆ ಬತ್ತೆ. ಒಂಜಿ ಬಸ್ ಜತ್ತ್‌ದ್ ಪಿರ ಒಂಜಿ ಬಸ್ ಕುಲ್ದಿತ್ತೆ ಕೊಂಚಡಿಗ್ ಪೋಯೆರೆ. ಫುಲ್ ಬತ್ತೆ. ಕೊಂಚಡಿಗ್ ಬತ್ತೆ, ರೀಚ್ ಆಯೆ. ಫೈನಲಿ ರೀಚ್ ಆಯೆ, ಫ್ಲಾಟಿಗೆ ಬತ್ತೆ. ಇತ್ತೆ ಅವಳು ಕಾತೊಂದು ಫೋಟೋ ಕಾತು. ಹಾಯ್, ಹ್ಯಾಪಿ ಬರ್ತ್ಡೇ. ಏತ್ ವರ್ಷ ಈಗ? ಒಂಬ ವರ್ಷನೇ? ಒಂಬ ವರ್ಷನೇ, ಒಂಬ ವರ್ಷನೇ. ಅವಿನ ಕೈ ಇಟ್ಟು ಡೆಕೋರೇಷನ್ they. ಪೋಯ್, ಉಲೈ ಪೋಯ್, ಉಲೈ ಪೋಯ್, ಉಲೈ ಪೋಯ್. ಬರ್ತ್ಡೇ ಬಾಯ್ ಇಚ್ಚೆ ಯಾನ್ ಇಂತ ಬರ್ತ್ಡೇ ಬಾಯ್. ಚೊಕ್ ಡೆಕೋರೇಷನ್ ಆತುಂಡು. ಫ್ರೆಂಡ್ಸ್ ಮತ್ತೆ ಚಾಕ್ಲೇಟ್ ಮತ್ತೆ ಕೊರಿಯರಿ. ಫ್ರೆಂಡ್ಸ್. ಕೊರಿಯರಿ ಚಾಕ್ಲೇಟ್ ದಾದ ಬಂದೆ ಟೀಚರ್ಸ್ ಮತ್ತೆ. ಉಲೈ ಪೋನಾಗ ಪೂರಕ್ಲು ಹ್ಯಾಪಿ ಬರ್ತ್ಡೇ ವಿಶಾಲ ಕಲ್ಕೆ. ಅಂದೆ. Thank you ಬಂದೆ. ಮೆಲ್ಲ ಮೆಲ್ಲ ಮೆಲ್ಲ. Thank you ಅಂದೆ. ಫ್ರೆಂಡ್ಸ್ ಚಾಕ್ಲೇಟ್ ಕೊರಿಯರ? ಏತೆ ಚಾಕ್ಲೇಟ್ ಕೊರಿಯರ್ ಇದು? ನೂತ. ಆ? ಒಂಜಿ. ಒಂಜೊಂದು ಚಾಕ್ಲೇಟ್ ಕೊರ್ನ ಕೇಂದಿಜರ ಪಾಪ. ಒಂಜೆ ಕೊರ್ನಂದೆ ಲೆತ್ತಾರೆ ಇದು ಬಯ್ಯಾಗ ಬರ್ತ್ಡೇಗೆ ಐತೆ. ಇದು ವೀಕ್ಷ ಒಂಜಿ ವರ್ಫಲ್. ವೀಕ್ಷ ಆರ್ಬಲ್ ಇದು ಫ್ರೆಂಡಾ? ಮೊಗ್ಗೊಂಜಿ ಇಂಬೆ ಎನ್ನ ಸ್ವಿಮ್ಮಿಂಗ್ ಫ್ರೆಂಡ್ ರಕ್ಷಿತ್ ಬಂದೆ. ಅಂದೆ. ಹಾ. ಇನ್ ಬೆಸ್ಟ್ ಫ್ರೆಂಡ್ ಏನೋ ಕಿಂಕುನ್ ಪಿರಾಡ್ದು ಕಿಂಕುನು. ಪಿದಾಯ್ ಪೋಯ್ ಎಕ್ಕುಲ್ ದಾನೆ ಮುಲ್ಕುಲ್ ದಿನ್. ಡೆಕೋರೇಷನ್ ನಿಶ್ಮಿತಕ್ಕ ಅಲ್ಲ ಅವತ್ತಿರಿ. ವೇಟ್ ಮಾಡ್ತಂದಲ್ಲ. ದಾದಿಕ್ ಒಯ್ಕ್ ಒಯ್ಕ್ wait. Cake cutting. Cake ಕಟ್ಟಿಂಗ ಬೇಲೆಡ್ದು ಬತ್ತಿನ. ಹಾ, ಇರುವಂತ ಬರ್ತೀನಿ. ಯಾನಿಲ್ಲ ಅರ್ಧ ಬತ್ತೀನಿ, ಯಾನ್ ಅರ್ಥೊಂದು ಬತ್ತೀನಿ. ಬಚ್ಪೆ ರತ್ತು ಅಂಚಿ ಈಶ್ವರ ಕಟ್ಟಿರ್ತು. ಇಂಕಾಲ ಚಿಂಟು ರೆಡಿ ಆತೆ. ಚಿಂಟು, ಚಿಂಟು. ಅಲ್ಲ ಮಲ್ಲ ಚಿಂಟು ಬತ್ತಿ, ಪ್ರಾಯದ ಚಿಂಟು. ಬಾಲ್ಯದ ಅಪ್ಪೆ. ಅಮ್ಮ ಯಾನಿನಿ ಮೇನ್. ಅಂದ. ಬರ್ತಡೆ ಯಾನ್ ಪೆದ್ದಿನ ಮಗನ ಬರ್ತಡೆ. ಯಾವ ಅಲ್ಲ ಅಲ್ಲ, ತುಕ್ಕೆ ತುಕ್ಕೆ ದೂರ ಅಂತಲೇ ಆ. ಶೋಕುಂಡು ಡ್ರೆಸ್ ಅದೇ. ತಿರ್ಗಲೆ ತಿರ್ಗಲೆ, ಇರ ಡ್ರೆಸ್ ತೋಡಿಗೆ ಮಕ್ಳಿಗೆ. ಆ ಸೂಪರ್ ಸೂಪರ್. ಚಿಂಟು ರೆಡಿ ಆತ. ಏತ್ ಶೋಕ್ ತುಜುಂಗ್ಲೆ ಪನ್ ತೂಕ. ಫುಲ್ ಮದಿಮೆ ಎಂಕಲ್ಲ ಪೋಶ್ ಆತೆ ತೂಕ. ಯೂಟ್ಯೂಬ್ ಚಾನಲ್ ದಾದ ಪನ್ಪರ್ ಇರೆ? ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬೇಕು, ಬೆಲ್ ಐಕಾನ್ ಕ್ಲಿಕ್ ಮಾಡ್ಲಿ. ಆ ಇನೀರ್ನ ಬರ್ಡೇ, ದಾದ ಪನ್ಪರ್ ಮಾತೇರ್ಲ? ಮಾತೇರ್ಲ ಆಶೀರ್ವಾದ ಮಲ್ಪ್ಲೆ. ಆ. ವಿಶ್ ಮಾಡ್ಲಿ. ಆ ವಿಶ್ ಮಲ್ಪಲೆ. ದಾದ ಕೊರ್ಪರ್ ಯೂಟ್ಯೂಬ್ ದಕ್ಲೆ ವಿಶ್ ಮಲ್ತುಂಡ? ತಿಕ್ಕಂಡಿರೆ ಈಡ ಬತ್ ಪಾತೆರಿಂಡ ಈರ್ ಯೂಟ್ಯೂಬ್ ಇತ್ತಾರೆ ತೂತೆ ಇರ್ನ ಬರ್ಡೇಗೆ ಟ್ರೀಟ್ ಕೊರ್ಲೆ ಪಂಡ ದಾದ ಕೊರ್ಪರ್? ಚಾಕ್ಲೇಟ್ ಕೊರ್ಪರ್? ಅದು ಕೊರ್ಪರ್? ಇಂಚ ಬರ್ಲೆ, ಸಾರಿ. ಸಾರಿ ದಯ ಪನ್ಪುನು ಕೊರ್ರೆ ಅಭಿಜಿ ಅಬ್ಬಾ ಅಕುಲ್. ಚಾಕ್ಲೇಟ್ ಖಾಲಿ. ಅತ್ತು ಏನಾರು ತಿಕ್ಕಂಡ ಕೊರ್ಪುಜರಿ ಇದು. ಅವೇನ ಗೊತ್ತಿತ್ತು ಯೂಟ್ಯೂಬ್ ಚಾನಲ್. ಅಕುಲು ಇನಿ ಬತ್ತದ ಪಂಡ ಈರು ಶ್ರೀಕನ್ಯಾ ದೇವಾಡಿಗ ಚಾನಲ್ ಯೂಟ್ಯೂಬ್ ಚಾನಲ್ ತೂತೆ ಇರೇನು ಅಂಚ ಮತ್ತ ಪಂಡಿರ ಖುಷಿ ಆಪುಜ? ಕಾಲೇಜ್ ಬಂದ ಕೊಡ್ದಾನ. ಆ ಕೊರ್ಪುಜರಿ ಇರು? ಅಕಲೆ ಬೇಜಾರು ಆಪುಜ ಇರು ಪಾತೆರ್ಜಿನ ಮಾತ ಪಾತೆರ ಮಲ್ಲೆ? ಪಾತೆಲ್ಲ. ಪಾತೆರ ಪಲ್ಲೆ. ಆ ನನ್ನ ನಿಕ್ಕುಲ್ ತಿಕ್ಕಂಡ ಓಲಾಂಡಲ ಯಾನ್ ಪಾತೆರುವೆ. ನಾನು ನಿಖಲ್ ತಿಕ್ಲು ಪಾತೆಲ್ಲ. ಪಾತೆರುವೆ. ನನ್ನ ಬರ್ಡೇ ಕೇಕ್ ಕೇಕ್ ಕಟ್ಟಿಂಗ್ ಐದು ಗಂಟೆಗೆ. ಕಟ್ಟಿಂಗ್ ಏಳಡೆ. ಎಲ್ಲರನ್ನೇ ಪೋಯೆ. ಹಾ. ಪೋಯ್. ಫುಲ್ ಹೀರೋ ಮಾರೆ. ಒಂಜಿ ಪೊಣ್ಣಾಟಗಾನ ಚಿಂಟು. ಏ ಪೊಣ್ಣಾಟಗಾನ ಇದೇಗ ಪೊಣ್ಣಾಟಗಾನ ಬಲ್ತಿ ಬಲ್ತಿ. ದೀಕ್ಷಿತ್ ದೇವಡಿಗರ್ ಬರ್ಪೇರು. ಒಬ್ಬ KGF the entry music ಪಾಡೋಳಿ neck. Hi hi hi, happy birthday. ನನ್ನ ಮೂಜಿನ ಬೊಕ್ಕ ಗಿಫ್ಟ್ ಗಿಫ್ಟ್. ಮೂಜಿನ ಬೊಕ್ಕ ಮೆರ್ನ ಬರ್ಡೇ, ಅಡ್ವಾನ್ಸ್ ಹ್ಯಾಪಿ ಬರ್ಡೇ. ಹ್ಞೂ, ಇತ್ತ ಆಲ್ಬಮ್ ಬೈದುಡು ನಿಶ್ಮಿತ ಅಕ್ಕನ ಬಾಯ್ಕೆದ. ಇದು ಚಿಂಟು ಲಕ್ಕಿ ಯಶ್ ಬತ್ತದು ವಿ ಜೂನಿಯರ್ ಯಶ್ ಬತ್ತು ವಿಶ್ ಮಲ್ತೇರು. ಆಲ್ಬಮ್ ಬೈದುಂಡು ನಿಶ್ಮಿತ ಅಕ್ಕನ. ಬಾ ಮೇರೆಗೆ ಆಲ್ಬಮ್ ಮಂಜ ತೂಪುನೊಂದು ಗೊತ್ತುಜ್ಜಿ. ಉಲ್ಟಾ ಪಲ್ಟಾ ಮಲ್ತೊಂದುಲ್ಲೇರು. ಐಸಾ ಸೂಪರ್. ಸೀಮಂತ ceremony of Nishmita, wife of Dikshit. ಹ್ಞೂ ತಯಾರು. ಹ್ಞೂ, ಆಲ್ಬಮ್ ಒಂಚೂರು ತೋಚ್ಪೆ, ಫುಲ್ ತೋಚ್ಪೇರ ಅಜ್ಜಿ. ಹಾಂ, ಶೋಕ್ ಆತನ್. ವಾವ್, ಸೂಪರ್. ಅಲ್ಲ ಮೇರೆ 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 ಅಲ್ಲ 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 ಅಣ್ಣಲ್ಲ. ವಿದೌಟ್ ಮೇಕಪ್ ಅಲ್ಲ ಶೋಕ್, ವಿದೌಟ್ ಮೇಕಪ್ ಅಲ್ಲ ಶೋಕ್, ನ್ಯಾಚುರಲ್. ಝೂಮ್ ಅಂತ. ತೂಪಯ್ಯ. ಅಲ್ಲಿ ಕಲೆ ಬಿದ್ದಿದೆ. ವಾವ್, ಸೂಪರ್. ಒಂಜಿ ಶೋಕದ ಫೋಟೋ ಉಂಡು ತುಲೆ. ಆಲ್ಬಮ್ ಮಾತ ಬೈದಿ. ಮೊನ್ನೆ ವ್ಲಾಗ್ ಮಲ್ತಿರ್ತದೆ ಬಾಯ್ಕೆದ ಮಾತ ಅಂಚ ಇತ್ತ ಅಲ್ತ ಆಲ್ಬಮ್ ಬೈತನ್. ಯಾಲ್ ತುಲೆ ಇಟ್ಟು ನೆಕ್ಸ್ಟ್. ಅಲ್ಲ ಯಾನ್ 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 ತೋಜುವೆನಾ ಅಂದ್ ಯಾನ್ ವಿದೌಟ್ ಮೇಕಪ್ ತೋಜುವತೆ. ಏ ಇದು ವಿತ್ ಮೇಕಪ್. ಚೂರು ಬೋಲ್ದು ಮಲ್ದೆ ರಾತಿ. ಎನ್ನ ನ್ಯಾಚುರಲ್ ಬ್ಯೂಟಿ ಗೈಸ್. ಯಾನ್ ಚೂರು ದಾಲ ಮೇಕಪ್ ಮಲ್ತಿಚ್ಚಿ. ದದೆ ದದೆ ಬನ್ನಿ. ಪೇಂಟ್ ಟುಕ್ ಹೊಡ್ದದಕ್ಕೆ ಪೇಂಟ್ ಹೊಡ್ದಿದ್ದಾಗೆ. ನೆ ಮಾಮು ಮಾಮಿನ್ ತುಲೆ. ಮಾಮು ಮಾಮಿ ಅಲ್ಲೇ. ಚಿಂಟು ಇನ್ನಿತ ಬರ್ಡೇ ಬಾಯ್ ಬೊಕ್ಕ ಡ್ಯಾಡಿ ಏನ they ಬೊಕ್ಕ ಸುಲೇಶ್ ಜಾಲಿ. ಎಂಗ್ ಆಲ್ರೆಡಿ ತರಬೇಡ ಪಾತೆ ಪಾತೆಲ್ಲ ಬೊಕ್ಕ ಪೂರ ಶೀತ ಅದಲ್ಲ. ಫೋಕಸ್ ಆವೊಂದಿಜ್ಜಿ. ಹಾಂ, ಫೋಕಸ್ ಆಂಡಿತ್ತೆ. ಮಾತಿರ್ದೆ. ಸೂಪರ್ ಹಾಲ್ ಯಾವತ್ತೆ ನನ್ನ ಯಾವ ಈಗ ಎಂಕದೆ ಯಾ ಬಾಬತ್ತು. ಆ ಇಮೇನಾ ಆಯನ ಇದು ಚಿಂಟುನಾ ತುಲೆ. ಶೋಕದ ಆಯನ ಟೊಪ್ಪಿ ಬರ್ಡೇದ ಬಾಯ್ನ ಎಂಡ ಕೊಡ್ತಿದ್ದೆ ತೀಯರೆ ತೀಲ ಚಿನ್ನು. ಆಯನ ಚಿನ್ನು ಲೆಪ್ಪುನು ಏನಾಗ ಮಾಮಿ ಅವಡು ಚಿನ್ನು ಮಾಮಿ ಲೆಪ್ಪು ಹೊರರ. ಶೋಕುಂಡದೆ ಜೋಕರ್ನ ಇರ್ನ ಕ್ಯಾಪ್ ಆಡ್ಲಿ. ಪಾಟ್ರೆ ಗೊತ್ತಿಜ್ಜ ತ್ರೀನಾನಂಡ ಮಲ್ಲಿ ಎಲ್ಲ ವಾ ಉಲ್ಟಾ ಮಾಡ್ದಿನಿಗೆ ಸರಿ ಮಾಡ್ಲಿ. ವೀಕ್ಷೆ ಬರ್ಪೇರ ಚಿಂಟು? ವೀಕ್ಷೆ ಬಂಡೇರು. ಚಿಂಟು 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 ಇಡವಲೆಗೆ. ಚಿಂಟು ಚಿಂಟು ಇಡಲೆ. ಚಿಂಟು ಇಡವಲೆಗೆ. ವೀಕ್ಷ ಬಂಡೇರು ಇಡಲೆಗೆ. ವೀಕ್ಷ ಬಂಡೇರು ಈರ್ ಕೇಕ್ ಕಟ್ ಮಲ್ಪುಜಾರ್ ಬಂಡರ್ತಿ. ಆ ಸಂಬಂಧ ನಮ್ಮ ಸಂಬಂಧನ ಮಗಲು, ಸಂಬಂಧನ ಮಗಲು. ಕ್ಲಾಸ್ಮೇಟ್. ಕ್ಲಾಸ್ಮೇಟ್. ರಡ್ಲ. ರಡ್ಲನೆ. ಆರು ಬತ್ತು ಜನ ಕೇಕ್ ಕಟ್ ಮಾಡ್ಬಿಜಾರ ಇರು. ಪ್ರಾಮಿಸ್ ಬಾರ್ದಾರ ಇರು ದಾ ಎಕ್ಸಿಟ್ಟು ಮೋಕೇನೆ ಬೆಸ್ಟ್ ಫ್ರೆಂಡ್ ಅಂದೆ ಅಂದೆ. ದಾದಿಯು ನಮಸ್ತೆ ದಾದಿ. ಆ ಬಲೆ ಹೌದಾ? ಅದೇ ಬೆಟ್ಟಿಗೇಡು ಬಂಗಾರ ಕೊನಲೆಗ ಕೊನಪೇರು. ಸ್ಪೆಷಲ್ ಸ್ಪೆಷಲ್ ಅಲ್ಲೇ ಕೆ ಜಿ ಎಫ್ದ ಹೀರೋ ಸ್ಪೆಷಲ್. ಮಾಮು ಎಂಚಲ್ಲಾರ್? ಅಬ್ಬೋ ಅಬ್ಬೋ, ಕಮೋನ್ ಮಹೇಂದ್ರ ಬಾವ್ ಬಾ ಕಣ್ಣು ಸೂಪಿಯ. ಆ ಇರ್ನ ಬರ್ತೇನೆ ಬೊಕ್ಕ. ಮಾಮ್ ಮಗ ಎಂಚಲ್ಲಾರ್? ಏನೇ ಇರು ಅಟೆನ್ಷನ್. ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ, ಹಾಯ್, ನಮಸ್ತೆ ನಮಸ್ತೆ. ಇದು ಒಂದು ಮೊಬೈಲ್ನ ಕತೆ. ಇಡೆ ಬಂತು ಬಂದಾಗ ಚೇಂಜ್ ಮಾಡ್ತೆ ಅಪ್ಪು ದಕ್ಕೆರ ಬಂಡೆ ಯಾನ್ ದಿನ. ಅತ್ತ ತಂಗಿ ಕೊಡಿ ಬಂತದ್ದು ಇತ್ತು. ಇಕ್ಕುಲು ಪೂರ ಎಂಟೆ ನಾಲೆಜ್. ಅಬ್ಬಾ, ಏನಿದು ಹೊಸ ರಹಸ್ಯ? ಹೊಸ ರಹಸ್ಯ ಬಾಯ್ ಬಿಟ್ಟವಳು ನಿಶ್ಮಿತಾ. ಅಲ್ಲ. ಅವ್ವ ನಮ್ಮನೆ ಫೋಟೋ ಮಾರೆ. ಹೌದಾ? ಉಂಟ್ಲೆ. ವಿಶಾಲಿ. ಅರ್ಥಂದು. ಒಂದ್ಲೆ ಚಿಂಟು. ಫೋಟೋ ತೆಪ್ಪರೆ ಸಾಹಸ ಮಲ್ತೊಂದು. ಅಮ್ಮ ಕಾಲ್. ಎಂಚಿನ ಫೋಟೋಗ್ರಾಫರಿಯ? ಅಂದೆ ಸತ್ಯ ಉದ್ದಲ್ಲ ಈ ರೋಡ್ ಎದಿರ್ತು ಮಲ್ಪುನು. ಏರುದೆ ಏರುದೆ. ಏರುದ ಏರುದ ಮಾಮಿ. ಇಂಚಿ ಬಲೆ ತೂಕ ಉದ್ದ they ಉದ್ದ ಯಾನೆ ಉದ್ದ they ಯಾನೆ ಉದ್ದ ತುಲೆ ಏ ಯಾನೆ ಉದ್ದ ಆಯ್ತು ಅಂದ್. ಅರ್ಧ ಫೀಟ್ ಉದ್ದ ಅಲ್ಲ. ಅರ್ಧ ಬೀಟ್ ಫೋಟೋಗ್ರಾಫರ್ ತುಲೆಗೆ ಜೊತೆ ಪೂರ ಫೋಟೋ ಎತ್ತೊಂದುಲ್ಲೇರು. ಚಿಂಟನ ಫ್ರೆಂಡ್ ವೀಕ್ಷಾ ಬೈದರಿಗೆ ತೂಕ. ವೀಕ್ಷಾ ಬಂಡೆ. ಓ ವೀಕ್ಷಾ ಬಾಲೆನ್ ಕಾತು. ಚಿಂಟುನ ಫ್ರೆಂಡ್, ಚಿಂಟುನ ಫ್ರೆಂಡ್ ವೀಕ್ಷಾ. ಅಲ್ಲ ವೀಕ್ಷಾ. ತುಂಬ ಉಂಟು. ಚಿಂಟು ಫ್ರೆಂಡಾ? ಚಿಂಟು ಇರ್ನ ಫ್ರೆಂಡ್ ವೀಕ್ಷಾ. ಕೇಕ್ ಕಟ್ ಮಾಡ್ಕೊಡು ಜಿಂದ್ ಆತೆ ರಿಕ್ಷಾ ಬರಂದ ಕೇಕ್ ಕೇಕ್ ಕಟ್ ಮಾಡ್ಕೊಡು. ಶಾಯನ ಮಂಡೆ ವೆಚ್ಚ ಮೋನೆಡ್ ಜರಿ ಉಂಡು ಮಂಡಲ್ಗೆ. ಸರಿ ದೆಪ್ಪುಡ. ಅಲ್ಲ ಜೋಕುಲಲ್ಲ. ಇಂತ ತುಲ್ಲ ಚಿಂಟು. ಚಿಂಟುನ ಬೆಸ್ಟ್ ಫ್ರೆಂಡ್. ಎಲ್ಲಿಯ ಬಾಲೆ ಅಲ್ಲ, ಎಲ್ಲಿಯ ಬಾಲೆ ಪುಲೆ ಬಲೆ ಪುಲೆ ಪುಲೆ ಪುಲೆ. ಸರಿ. ದಿಶು. ಚಿಂಟುನ ಅಮ್ಮ ಬಾರಿ ಸ್ಟೈಲ್ ಅದಂತದೇರೆ. ಮೊದಲ start YouTube. Happy birthday to. Murder ಮಾಡ್ತದಲ್ಲ. ಯವ್ವ ಯವ್ವ ಯವ್ವ. ಯಾವ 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 ಚೂರು ಹಾಕ್ಲೆ ಪೂರ ಕೊಡ್ಲೆ ಬಾಯಿ. ಪೂರ ಪೂರ. ಅಂಡೆ ಡಿ ಏನೆ ಟಾಮ್ ಅಂಡ್ ಜೆರ್ರಿ. ಸರಿ ಚಿಂಟು. ನೆಟ್ ಬರ್ಕೊಂಡು. ಆ ಕ್ರೀಮ್ ದೇತೊಂದು ಅವರ ಕಟ್ ಮಾಡಿ ನೀರು ದೇತು ದೇತು ಕೊರ್ಲೆ. ಕೊರಿನ ಕೊರಂಡು. ಪಾಪ ಯಾದ ಚಿಂಟು. ಪೂರ ಅಣ್ಣ ಯಶು ಯಶು ಯಶು. The ಹೌದೇನು? ಚಾರ್ಜ್ ಇಜ್ಜಾ? ಚಾರ್ಜ್ ಇಜ್ಜಿ, ತಾಂತ್ರಿಕವಾದ ಚಾರ್ಜ್ ಇಜ್ಜಿ. ಕೂಗಿಂಡು ಬಾಯಿಡೆ ನೋಡು ಪದ್ಯ. Wish happy birthday Chintu. ಏವ ಏವ ಅವ್ವ. ತಿನ್ನಿಯ ಪತ್ತ ಒಂಜಿ. ಕೇಕ್ ಹಾಕಿ ಆ ತಿನ್ಸುಲೆಗೆ. ಲವ್ ತುಲೆ ಹೌದು ತುಲೆ ಮೇ. ಅಮಿತ್. ಅದು ಮಿಸ್ ಪುರಾವ ಮಾರ ಅರೆ ಕೊರ ಅರೆ. ಆಯ್ತಾ, ಪೀಸ್ ಮಾತ್ರ ಮಸ್ತ್ ಮನವಲ್ಲ ಒಂದು. ಎನ್ನ ಬಗ್ಗೆ ಧನ್ಯವಾದ. ಇಂಚಿತಲೆ. ಯಾನು ಪೋಡ್ದು ಲೋಕ ಹೆಜ್ಜಿ ಮಾರ್ರೆ. ಕೇಕ್ ಮಂತುಂಡ ಕೇಕ್. ಆಯ್ತಾ, ನೆನೆ ಬಿಜ್ಜ. ಇಜ ಇಂಚಿಲ. ದೀಕ್ಷಾ. ವೀಕ್ಷ. ಅಲ್ಲ, ವೀಕ್ಷ. ಈ ಬಾಯಿಗು ವೀಕ್ಷ ಎಂಚ ಬಾತ್ ಬಾಯಿಗು. ಹಾಂ, ಎಸ್. ಆತಿ ಆತಿ ಜಿ ಎಂತ ಸ್ಲೋ ಅಂತ. ಬಾಬಾ. ಶೋಕ್ ಫೋಟೋಗ್ರಾಫರ್ ಇನಿತಾ ಪಪ್ಪ ಶೋಕ್ ದೇದೇನ್ ಫೋಟೋಸ್ ಮಾತ. ಮೇಕಲ್ ವಾ ಪುಡಾಪುನಿಯ ಅಂದ ಅಟಿಲ್ಲ ಗೋನೆಡು ವಾ ಪುಡಾಪುನ್ ಮುಲ್ ಪುಡಾಪುಲಿ. ಆತಿ ಜಿ ಆತಲೆ. ఒక లాస్ట్ ತುಲ ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ ಅಣ್ಣ. ತುಲೆ. ಚಿಂಟುನ ಬರ್ಡೇ ಮಾತೆರ್ಲ ಇಂಬೇಗ ಆಶೀರ್ವಾದ ಮಲ್ಪೊಡು. ನಮ್ಮ ಮೇಲೆ ಮಸ್ತ್ ಟ್ಯಾಲೆಂಟೆಡ್, ಆಕ್ಟಿಂಗ್ ಮಲ್ಪೆ, ಡ್ಯಾನ್ಸ್ ಮಲ್ಪೆ, ಪದ್ಯ ಅನ್ಪೆ, ಇಂಚ ಡೈಲಾಗ್ ನಾಲ ಬಂದಿದೆ, ಸ್ವಿಮ್ಮಿಂಗ್ ಮಲ್ಪೆ. ಆ ಆ ಆ ಅಲ್ಲ ಬಾಯಿ. ಕೇಕ್ ತಿನ್ನೇ. ಅದೇ. Thank you. ಎನ್ನ ವಿಡಿಯೋ ತೆತ್ತಿನಾರ್ ಮೇರು ವಿಸ್ಮಿತ ಅಕ್ಕ, ವಿಠಲ್ ಮಾಮ, ಚಿಂಟುನ. ಅರೆ ಬಾಯ್. ಚಿಂಟು ದುಪ್ಪು ಎಂಟು ಬಂದು ಏರು ಇರ್ನ ಏರು ಟ್ಯೂಷನ್ ಫ್ರೆಂಡಾ, ಸ್ಕೂಲ್ ಫ್ರೆಂಡ್, ಏರು ಟ್ಯೂಷನ್ ಫ್ರೆಂಡೇ, ಫ್ಲಾಟ್ the ಫ್ರೆಂಡೇ? ಆ ನೆಕ್ಸ್ಟ್ ಪುದರ್ ಅದಿರ್ನ ಪ್ರಾಂಜ್ ಏತ್ ನೇಟೀರು ಎನ್ಮನೇನೆ? ಆ ನೆಕ್ಸ್ಟ್ ನೆಕ್ಸ್ಟ್ ಇಯರ್ ಏರು ನಿಖಿಲ್ ಅಣ್ಣನೆ ಫ್ಲಾಟ್ the ಫ್ರೆಂಡೇ. ಆರ್ ಬಲ್ತೀರ್ ನೆಟೆ ಉಂತಲ್ಲ. ತೇರಕ್ಕ. ನೆಟೆ ಉಂಟು. ಉಂತಲೆ ಉಂತಲೆ ಅಂದೆ ನೇರು ಮಗ ಫ್ಲಾಟ್ the ಫ್ರೆಂಡೇ. Thanks ಮಂಜರೆ ಬರ್ಡೇಗೆ ಬತ್ತೀನಿಕ್. ಅಲ್ಲೇ ಏರವು ಫ್ಲಾಟ್ the ಫ್ರೆಂಡೇ. ಹಾಂ ಏರ್ದು ಬೆಸ್ಟ್ ಫ್ರೆಂಡ್ ಏರ್ನ ಅಂದೆ ನಾಚಿಕೆಂಡ ಹೇಗೆ. ಚಿಂಟು ಕೇಕ್ ಪೂರ ಕಟ್ ಮಾಡ್ತಾರ. ಎಂಚಾಂಡ್? ಫುಲ್ ಟಯರ್ಡ್. ಖುಷಿ ಆಂಡೆ, ಖುಷಿ ಆಂಡೆ. ಟೆಸ್ಟ್ ಉಂಡೆ, ಓ ಟೆಸ್ಟ್? ವೀಕ್ಷಾ ವೀಕ್ಷಾ ಚಿಂಟು ಪಾಪನೆ ಜೋರೆ ಪಾಪನೆ ಮಸ್ತ್ ಪಾಪನೆ ಹೆಲ್ಪ್ ಮಾಡ್ಪೇನೆ ಬರೇರ ಮಾತ ಉಪ್ಪದ ಕೊರ್ಪೇನೆ ಇಜ್ಜದೆ. ಈಗ ಫ್ರೆಂಡ್ಸೇ ಒಟ್ಟಿಗೆ ಉನ್ಪುನೆ ಬೇತೆ ಬೇತೆ ಬೆಂಚ ಒಟ್ಟಿಗೆ ಎತ್ತ ಬೆಂಚಿಡು ಶಫಲ್ ಹಾಕೊಂಡೆ ಎದುರ್ಪಿರ. ಕೇಕ್ ಕಟ್ಟಿಂಗ್ ಮಾತಾಂಡ್ ಮತ್ತ ಕೇಕ್ ಪಟ್ಟಂದಲ್ಲಿ ಮಾಮಿ ಕೇಕ್ ಕಟ್ಟಿಂಗ್ ಆಂಡ್. ಮುರಾಣಿ ನೆತ್ತ ಬ್ಲಾಗ್ ತೂರಿತರತೆ ನೆತ್ತ ಕೋರಿದ ಕಜಿಪುದ ಕೋರಿದ ಕಜಿಪುರ ಪೂರ ಮಲ್ತೊಂದಿತ್ತೇರು. ಕನ್ನಡ ಕೇಳಿ ಎಡ್ಡೆ ಎಡ್ಡೆ ಮನ್ಪೇರು. ಮ್ಯಾಂಗ್ಳೂರ್ ಸ್ಪೆಷಲ್ ಪಂತೇರು ಮುರಂದ ವ್ಲಾಗ್ ಅವೇ. ಎಲ್ಲ ಮೋಕೆದ ಮರ್ಮಲ್. ಪಾತೆರು ಚೂರು ಜಾಸ್ತಿ. ಜಾಸ್ತಿ ತಿನ್ಪಿನಂತೆ ಕಮ್ಮಿ. ಇಜ್ಜಿ. ಪಾತೆರು ಜಾಸ್ತಿ. ತಿನ್ಪೆ ತೊಂಡೆ ಏರ್ಲ ಮಗಲೇನ್ ಬುಡ್ದು ದಾಲ ತಿನ್ಪೇರು ಅಪ್ಪೇಲು ಎನ್ನ ಅಪ್ಪೆ ತುಲೆ ಕೇಕ್ ತಿನ್ಪುನೆ ಬುಡ್ದು ಚೂರು ಹೋಗಕ್ ಪೂಜೇರು ಅವಳ ಮಲ್ಲ ಕೇಕ್. ದಾದೆ ಗೈಸ್ ಒಂಜಿದೆ ಪನ್ನೆಕ್ಲ ಒಂಜಿ ಬಾಯಿ ಕೊರ್ಪೆರ ಇಜ್ಜಿ ಒಕ್ಕಡೆ ನಾಚಿಕೆ ಅಲ್ಲ ನಾಚಿಕೆ ಬಂದ ಇದೇ ಯಾವರ್ತೀನಿ. ಕೇಕ್ ಕೊರಿಯರ್ ಮಲ್ಲ ಪೀಸ್. ಗೆಸ್ಟ್ ಬರ್ತೀರಿ ಲೇಟ್ ಆದ ಲೇಟೆಸ್ಟ್ ಬರ್ತೀನಿ. ರಾಜ್ ಕುಂದಾಪುರ್ ಸಿಂಗರ್ ಅಲ್ಲ ಏರಂದು ಮೋನಿತಶ್ ಬಲ್ಲಿ ಹಾಯ್ ಪಲ್ಲಿ ಹಾಯ್. ಈರ್ ಫುಲ್ ಫೇಮಸ್ ಮುರಂದ ವ್ಲಾಗ್ ಮಾತ ಆರ್ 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 ಮುಖೇಶ್ ಅನ್ನಿ ಅಲ್ಲ ಏರು ಬರ್ತೀನಿ ಕಟ್ಲಿಯಾ ಹಾಯ್. ಬಾಬಾ ಬಾವೆ ಬಾವೆ. ರಣ್ಮಿ ಬತ್ತಾಳು ಮೇರ್ ಗೊತ್ತುನದೆ ಮೇರೇರ್ದು ಗೊತ್ತುನದೆ ಮೇರ್ ಗೊತ್ತುನದೆ ನನ್ನ ಅಕ್ಕ ಪನೋಡು ನಿಜದೆ ಬಾವೆ ರಣ್ವಿನ ಬಾವೆನ ಬರ್ಡೇ. ಮುಲ್ತಲೆ ಮುಲ್ತಲೆ ಎನ್ನ ಬಾವೆ. ಎಂಕಲ್ನೊಟ್ಟಿಗೆ ನ್ಯೂ ಜಾಯ್ನ್ ಆಗಿನ ಪ್ರಣ್ವಿ ಇಲ್ಲಿರಿ ಎನ್ನ ಮಗಲಿ ತಿಕ್ಕಿ ಮಲ್ಲೆಪ್ಪು ಅಕ್ಕ ಹಾಯ್ ಮಲ್ಲೆ ಹಾಯ್ ಮಲ್ಲೆ ಹಾಯ್ ಮಲ್ಲೆ ಹಾಯ್ ತಿಕ್ಕಿ ಮಲ್ಲೆ ತಿಕ್ಕಿ ತಿಕ್ಕಿ ಕೇಕ್ ಬೋಡಿ ಅಲ್ಲ ಕೇಕ್ ಬೋಡಿಗೆ ಏರವ್ ನಿಲ್ಕುಡು ಏರವ್ ಏರವ್ ಯಬೋ ಅಲ. ನಮ್ಮೊಟ್ಟಿಗೆ ನ್ಯೂ ಉಷಾಕ್ ಕೋಲೇರ್ ನ್ಯೂ ಗೆಸ್ಟ್ ಆಲ್ಬಮ್ ತೂಪಿನಿ ಬಾ ಉಸುಂಟೆ ಹೌದಾನೆ ಅಕ್ಕನ ಮೋನೆ ಬನ್ನಾಗ ಬ್ಲರ್ ಆಪಿನಿ. ಎಂತೆಲ್ಲ ಸ್ಪೆಷಲ್ ಉಂಟು? ಎಂತ ಕಬಾಬ್? ಹಾ ಚಿಕನ್ ಚಿಲ್ಲಿ. ಹಾ ಹಾ ಗುಡ್ ಬಾಯ್. ತೆಲಿಪುಂಜಲೆ ಜೋಕುಲ್ ತೀರ್ ಪನ್ಲಿ ಇರ್ ಪನ್ಲಿ ಇರ್ ಪನ್ಲಿ ತೀರ್ ಪನೋಡು ಆ ಕೊರ್ಚೆ ಪನೋಡಿ ಎಂಕಿ ಇರ್ ಪನೋಡಿ ಎಂಕಿ ಪನೋಡಿ ಯಾ ಪೋಪು ಜಿಂಡ ಇರ್ ಪನೋಡು ದಾದಂದು ದಾದೆ ಪನ್ಲಿ ಕಬಾಬ್ ಒಂದು ಆ ಗೋಬಿ ಮಂಚೂರಿಯಾ ಗೋಬಿ ಮಂಚೂರಿಯಾ ಚಿಲ್ಲಿಗೆ ಚಿಲ್ಲಿಗೆ ಚಿಲ್ಲಿ ಒಕೊಂದು ದಾದೆ ಫ್ರೈಡ್ ರೈಸ್ ಓ ಇರ ಬುಧಾರೆ ಪಂತುಚಾರ ಇಂಕ್ ಆ ಡಿಶಲ್ ನಿಶಲ್ ನಿಶ್ ಎನ್ ಆ ಇಂಕ್ ಕನ್ಫ್ಯೂಷನ್ ಐನ್ ರಡ್ಡ್ ಡಿಶಲ್ ಉಳ್ಪೊಲ್ಲೆರ ಉಲ್ಲವೇ ಅಲ್ಲ ಡೈಲಾಗ್ ಪನ್ಪಾರಿ ಇದು ನೀರ ಡೈಲಾಗ್ ಪಾ ನೀರಾ ಡೈಲಾಗ್ ಮಲ್ಲೆ ಡೈಲಾಗ್ ಮಲ್ಲೆ ಇದು ದಾದ ಬನ್ನಿ ಇದು ಪಲ್ಲೆ ಪಲ್ಲೆ ಕುಲ್ಲೆ ಬತ್ತೆ ಬನ್ನಿ ಪಲ್ಲೆ ಪಲ್ಲೆ ಆವ ಆವ ಬನ್ನಿ ಆವ ಆವ ಬನ್ನಿ ಆವ ಆವ ಬನ್ನಿ ಅನ್ಪುಜಾರಿ ಬನ್ನಿ ಆವ ಆವ ಅವ ಮೆಲ್ಲ ಅಂಡದೆ ಚೂರು ಜೋರು ಬನ್ನಿ ಅವು ಇದು ತಿನ್ನದೆ ಇದು ಉಲ್ಲೆ ಬೊಕ್ಕ ಉಂದೆ ಬೊಕ್ಕ ಬನ್ನಿ ಅವೇ ಇರ್ನ ಪುದಾರೆ ಅನ್ನಾಗ ಏತ್ ಓಲ್ಡ್ ಸ್ಕೂಲ್ ಪೋಪುನು ಆಗ್ನೆಸ್ಗೆ ಟೀಚರ್ ಜೋರ ಪಾಪರ ಪಾಪೊಲ್ಲೆ ರೀ ನೀರಂದು ಅದೇ ಅದೇ. This is mineral water. Water. Yeah. Yeah, okay okay. ಉನ್ಪುನಿ. ದಾದಾ ಓಡಿಗೆ ವಾಲಿಬಾಲ್ ಅವು ಇಂಚ ಮಾರೆ ವಾಲಿಬಾಲ್ ಸ್ಟೆಪ್. ಹಾಂ ಹಾಂ ಓಕೆ ಓಕೆ ತೀರುಲ್ನೆ. ಬಾಯ್ ಬಾಯ್ ಪೋಪಿನ್ ಬಾಯ್ ಟಾಟಾ ಬಾಯ್ ಅಕ್ಕ ಪೋಪಿನ್ಗೆ ಟಾಟಾ ಬಾಯ್ ಬಲ್ಲೆ ಬಾಯ್ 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 ಬಲ್ಲೆ ಬಾಯ್ ಬಲ್ಲೆ. ಚಿನ್ನು ಬಲ್ಲೆ ಚಿನ್ನು ಚಿನ್ನು ಜೋರ್ ಜೋರ್ ಏಯ್ ಚಿಕಿನು ಬಲ್ಲೆ ಈ ಪೋಯ bye. Happy birthday. Happy birthday. Happy birthday. ಇಂಕ್ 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 ಶಿವನ್ ink. Thank you. Thank you ಬಲ್ಲೆ. ಚಿನ್ನು ಬಲ್ಲೆ ಚಿನ್ನು ಬಲ್ಲೆ ಊళ్ళ ಚಿನ್ನು ಚಿನ್ನು ನನ್ನ ಎಕ್ಸ್ಪ್ರೆಷನ್. ಹ್ಯಾಪಿ ಬರ್ಡೇ ಬಲ್ಲೆ. Happy birthday. ಚಿಕೆ ಚಿನ್ನು ಚಿನ್ನು ಬಲ್ಲೆ ಚಿನ್ನು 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 ಬಲ್ಲೆ ಚಿನ್ನು ಚಿನ್ನು ಬಲ್ಲೆ ಚಿನ್ನು ಬಲ್ಲೆ ಚಿನ್ನು ಬಲ್ಲೆ ಚಿನ್ನು ಏ ಚಿನ್ನು ಬಲ್ಲೆ ಚಿನ್ನು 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 ಚಿನ್ನು. ಬಾಯ್ ಬಾಯ್ ಶಿವನಿ. Bye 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 bye. Bye. And guys birthday ಮಾತ ಅಂಡ್ ನನ್ನ ಫುಲ್ ಗಮ್ಮತ್ ಮತ್ತ ಮುಗಿಂಡ್ ಚಿಂಟು ನನ್ನ ಬರ್ಡೇ ಗಮ್ಮತ್ ಅಂಡ್ ಹೋಪಿದ ಮಗ. ಫಸ್ಟ್ ಚೈನಿ. ಚಿಂಟು ಸ್ವಿಮ್ಮಿಂಗ್ ಹೋಪಿದ ಗಂಟೆ ರಜೆ ಅಲ್ಲ ಗೊರ್ಚಿ ಎಲ್ಲ ಒಂಜಿ ರೆಸ್ಟ್ ಹಾಂ ಪೋಪೆ. ಸ್ವಿಮ್ಮಿಂಗ್ ಪಂಡ ಮಸ್ತ್ ಇಷ್ಟ. ಈಗ ಈಗ ಸ್ವಿಮ್ಮಿಂಗ್ ಕ್ಲಾಸ್ ಪೋಯರುಂಡು ಎಲ್ಲೆ ಅಂಚ ಎಲ್ಲ ಕಾಂಡೆ ಬೇಕು ಸ್ವಿಮ್ಮಿಂಗ್ ಕ್ಲಾಸ್ ಪೋದು ಶಾಲೆ ಪೋಡು ಮತ್ತೆ ಅಂಚ ಬಾಯ್ ಪಲ್ಲೆ ಇಂಥ ಬ್ಲಾಗ್ ಇದೆ. ಟೆಸ್ಟ್ ಉಂಡು ಇನಿ ಡ್ಯಾನ್ಸ್ ಮಂತ ಅಂದೆ? ಫ್ರೆಂಡ್ ನೋಡಿ ವೀಕ್ಷಾ ಸಂಬಂಧಲ ಸಂಬಂಧಲ ವೀಕ್ಷಾ ಸಂಬಂಧಲ ಪಕ್ಕ ಫ್ರೆಂಡ್ ಇಲ್ಲ. ಫ್ರೆಂಡ್ಲ ಫ್ರೆಂಡ್ಲನೆ ಕ್ಲಾಸ್ ಗಮ್ಮತ್ತೆ ಬರ್ಡೇ ಗಮ್ಮತ್ ಆಂಡೆ ಹಾ ಖುಷಿ ಆಂಡೆ ಹಾ ಖುಷಿ ಆಂಡೆ ನಾನೇ ಬರ್ಪೆ ಬರ್ಪೆ ಟೆನ್ ವರ್ಷದೆ ಹಾಲ್ 10 ವರ್ಷ. ಹಾಲ್ ಹಾಲ್ ಮಲ್ಲ ಹಾಲ್ಡ್ ಹ್ಞೂ ಅದೇ ಕೇಕ್ ಫಸ್ಟ್ ಸ್ಟೆಪ್ ಫಸ್ಟ್ ಸ್ಟೆಪ್ದ ಕೇಕಿಗೆ ತಿನ್ಪೇರೆ ಗೊತ್ತಿ ತಿನ್ಪುನೇರ ಗೊತ್ತು ಜಲಿ ತಿನ್ಪುನೇರ ಗೊತ್ತಿಜ್ಜಿಗೆ ಇನ್ನಿತ ಬ್ಲಾಗ್ ಇಡೆ ಮುಗಿ ನನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕು ಆತ್ನೆಟ ಶೇರ್ ಸಪೋರ್ಟ್ ಮಂತ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಮಲ್ನಾಡು. ಬೇತೆ ಯೂಟ್ಯೂಬ್ ದಕ್ಲೆಗೆಲ್ಲ ಚಾನಲ್ ದಕ್ಲೆ ಸಪೋರ್ಟ್ ಮಲ್ಪಲೆ ಮಸ್ತ್ ಬಂಗುಂಡು ಬೇತೆ ಯೂಟ್ಯೂಬ್ ಚಾನಲ್ ಮತ್ ಇಜ್ಜಿ ಮಕ ಬೇತಕುಲ್ಲ ಬರೋಡತೆ ಅಕ್ಲೆಗೆಲ್ಲ ಮಸ್ತ್ ಸಬ್ಸ್ಕ್ರೈಬರ್ ಆವಡತೆ ಪಲ್ಲೆ ಪಲ್ಲೆ ಬೇತಾಗ್ಲಿಗೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಹಾಂ ಶೇರ್ ಮಲ್ಪಲೆ ಶೇರ್ ಮಾಡ್ಲಿ ಬೆಲ್ ಐಕಾನ್ಗೂ ಕ್ಲಿಕ್ ಕ್ಲಿಕ್ ಮಾಡ್ಲಿ ಕ್ಲಿಕ್.